ನಲಿಪುವಲಿ ತಿಳಿಪುವಲಿ ನಲಿಪುವಲಿ ತಿಳಿಪುವಲಿ ತಿಳಿಪುವಲಿ ನಲಿಪುವಲಿ ತಿಳಿಪುವಲಿ ಮಾತು ಮಲ್ಲದಿ ನಲಿಪುವಲಿ ತಿಳಿಪುವಲಿ ಮಾತು ಮಲ್ಲದಿ ನಲಿಪುವಲಿ ತಿಳಿಪುವಲಿ ಮಾತು ಮಲ್ಲದಿ ನಲಿಪುವಲಿ ತಿಳಿಪುವಲಿ ನಲಿಪುವಲಿ ತಿಳಿಪುವಲಿ ನಲಿಪುವಲಿ ನಲಿಪುವಲಿ ತಿಳಿಪುವಲಿ ಮಾತು ಮಲ್ಲದಿ ಅಯ್ಯೋ ದೇವರೇ, ಈ ಲಾವಣ್ಯ ಭೂಮಿ ಪಟ್ಟಾಡು ಬಿಟ್ಟಪ್ಪ ఇంక జీవనించా నేను వాజల్పడి వాటప్పు మంత్రికి ఇరన్న మర్లేది ఆకులేపాయరు దేవరే గండాద దేవల్కి ఇంక సమాజం మతిచి ఇంక తరదెర్తు నడపర సాధ్యచి నిన్న మరి దేవుడు ఓరితున్న సాధ్యచి తూపినగలిన నాల ఐడియా మర్లేది అన్నప్ప
ಅನ್ಪಿರಗ್ಲಿ ಮಾತೆ ಮರ್ಲೇದಿವಿ ಅನ್ಪಿ ಹುಯಿನಾಗಲು ಮರ್ಲೇದಿವಿ ಅನ್ಪಿ ನನ್ನ ದೃಷ್ಟಿಗೆ ಯಾರು ಮರ್ಲೇದಿ ಅನ್ಪಿರಲಿ ನಾಲ ಇಟ್ಟ ಯಾರು ಮರ್ಲೇದಿ ಮರ್ಲೇದಿ ಅಂತೆ ಈ ಸಾಧ್ಯ ಪಟ್ಟ ಜೋಕುಲು ಕಲದಕ್ಕೆರ ಬಂದೇರು ಮರ್ಲೇದಿ ಪಡ ಉಪಾಜಿಲು ತರ ಇರುತ್ತೆ ಅಮ್ಮ ನಟನ ಒಪ್ಪುಕೊಡ್ಲೆ ನಟನ ಅಲಾ ಬರ್ತದ ಮರ್ಲೇದಿ ಕಷ್ಟಕ್ಲೆ ಮುಟ್ಟ ಬೇಡಿ ಮುಟ್ಟಿರು ನನ್ನ ಓಡಲ್ಲ ಈ ಸಾಧ್ಯ ಒಪ್ಪುಕೊಂಡು ಬಾರ ತುಂಡ ಜವನರೇ ಎಲ್ಲ ಮಾಡಲೇ ಬೇರೆ ಬರ್ತೀರಿ ಮರ್ಲೇದಿ ಆಡಲ್ಲ ಅವು ಬರ್ಲೇದಿ ಆಡಲ್ಲ ಅವು ಒಟ್ಟು ಸುಖ ಪಡು ಪುಣ್ಣನ ಸುಖ ಪಡು ಏನಲ್ಲ ಕೊಂದ ಪುಣ್ಣಗೆ ಬದುಕಿರ ಸಾಧ್ಯ ಜಮ್ಮ ಸಮಾಜದ ಬರಗತ್ತೆ ಬದುಕಿರ ಸಾಧ್ಯ ಒಟ್ಟು ಯಾರು ಮರ್ಲೇದಿ ಅದು ಬಾಯ್ ಯಾನು ಮರ್ಲೇದಿ ಬಿಟ್ಟಾಯ ಕಳಕನಯ ದೂರಡು ತೂದೆ ಬರ್ತೀರಿ ಯಾರು ವೈಕ ಮಾಡದ್ದು ಬಿಟ್ಟು ಸ್ವಾರ್ಥ ಯಾನು ಎಣ್ಣ ಭೂಮಿ ಎಣ್ಣವು ದುಡ್ಡು ಎಣ್ಣವು ಪಣವು ಎನ್ನುತ್ತ ಜೀವನದ ಮೌಲ ಶಾಶ್ವತ ಅಂತೀಯ ನರಮಣಿಕೊರ್ನ ಬೂದಿನಂತ ಜೀವನ ಹುಟ್ಟ್ಯಾರ ಬದುಕ್ಯಾರ ಸಯ್ಯಾರ ಮುಂದೆಟ್ಟು ಏನೆಗಳ ಮೌಲ ಶಾಶ್ವತ ಅಂತ್ಯ ಮರ್ಲೇರಿ ಪೂರ್ತಾಗ್ಲು ಮರ್ಲೇರಿ ಯಾರು ಮರ್ಲೇದಿ ಮುಲ್ಪ ಮಾತಲ್ಲ ನಾನು ಕೊಂಚ ಬಾರೆ ಕೈಲು ಮಾಡ್ತೀನತ್ತ ಅವು ಬಾರೆ ಕೈಲು ಮಾಡ್ತಿ ಈ ಕೈಲು ಮಾಡ್ತೀನಿ ಕಳುವ ಕೊಂಚಿ ಬೊಗ್ಗಿ ಕಿನ್ನಿದಿ ತಿಂಡಿ ಅವು ಬೊಗ್ಗಿ ಕಿನ್ನಿದಿದ್ರೆ ಅತ್ತೆ ಹಣೆ ಬರಗಿಟ್ಟ ಯಾವ ಕಿನ್ನಿ ಯಾರು ಎಣ್ಣವು ಎಂಟು ಬೋಡು ನೆಟ್ಟೆ ಊರು ಹಾಲಾಡಿ ಮರ್ಲೇರೆ ನಿಂಗೆ ಬೆಟ್ಟು ಮಾಡ್ಕೊಂಡು ಜಾವ ಎಡ್ಡೆಡು ಬದುಕುಲಿ ಮರ್ಲೇದಿ ಬಟ್ಟೆ ಏನು ಲೆಕ್ಕ ಎಣ್ಣೆ ಲೆಕ್ಕ ಇಕ್ಕೋದುಂಡ ಯಾನ್ ತಿಳಿಪುವೆ ಇಕ್ಕೋದುಂಡ ಯಾನ್ ಕುಲಿಪುವೆ Thank you.